ಗುರ್ತಂದೇನ? ಹಾ, ಅಂದೆ ಸಬ್ಸ್ಕ್ರೈಬ್ ಮಾಡ್ದಾರಾ? ವಿಡಿಯೋ ತೊಂದಿಲ್ಲಾರಾ? Thank you, bye. ಉಪ್ಪಿನಂಗಡಿ ಇಡಿಲ್ಲ ಮಾತಾ ಪಲ್ಲೆ ಸ್ಟಾರ್ಟ್ ಮಾಡ್ಲಿ. ನಾ ಒಂಜಿ ಬ್ಲಾಗರ್ ಮುಲ್ಲೇರು. ಆ ಐಕೆ ಸ್ಪೆಕ್ಸ್ ಪೂರ ದಿಯೊಂಬ ಇದನ್ನತ. ಹಾಯ್, ಈಗ ಗುರ್ತ ದಿಕ್ಕು ಜಂಕ್. ಹಾಯ್, ನಮಸ್ಕಾರ. ಬ್ಲಾಗ್ ಮಲ್ಪುಜಾರ ಮಲ್ಲ ಜನ. ಹಾಯ್, ಮುಲ್ಪುರಲ್ಲೇರ ಸೆಲೆಬ್ರಿಟಿ ನಕ್ಲು. ಹಾಯ್ ಹಾಯ್, ಬನ್ನಿ. ಗುರ್ತು ದಿಕ್ಕಿ ಅಂದ ಮಾಯ್ತು ಹೋಪುನು ನರ್ತಂದ. ಇಲ್ಲಾಡು ಪೋಪ ಎಂಗ ಸೀದಾ. ಅದೇ ಇಲ್ಲಾಡು ಪೋಪ ಎಂಗ ಸೀದಾ ಎಂಕ್ಲೆ ಇಲ್ಲಿ. ಹಾಯ್, ಎಂಕ್ಲ ಮೇನ್ ಗೆಸ್ಟ್ ವ್ಲಾಗ್ the. ನಮಸ್ತೆ, ವಣಕ್ಕಂ. ನಮಸ್ತೆ. ಏತ್ ಗಂಟೆ ಬಿದಾರ್ದಾರ? ನಾನು ನಾಲ್ಕರಲ್ಲಕ್ಕೆ. ನಿದ್ರೆನೆ ಬೈಜಾರೆ ಈಗ. ಅರೆ, ನಿದ್ರೆನೆ ಬೈಜ್ಜಿ. ಮುಖಾಜಿ ಗಂಟೆಲಾಗ ಸೀದಾ ಅಷ್ಟೇ. ಸೇಮ್ ಎಂಕ್ಲೆಗಳ ದೋಸೆ ಇರೇದಾದ ತಿಂಡಿ? ಎಂಕ್ ಇಡ್ಲಿ ಸಾಂಬಾರ್ ದೋಸೆ, ಇಡ್ಲಿ ಸಾಂಬಾರ್ ಹಾಟ್. ಬೊಕ್ಕ ಐಪಡ್ದು ಬರ್ಪುನ ಕೊಡ್ಚೆ ಉಂಡು. ಅಯ್ಯೋ. ಆಜರ್. ಅರೆ, ನಿದ್ರೆ ಬೈಜ್ಜಿ. ಓ ಮೈ ಗಾಡ್, ದಾದ ಚಳಿ! ಸುಮಾರು ಜನ ಅಲ್ಲಿರು. ನಾನು ಏನ ಫ್ಯಾನ್ ಅತ್ತ, ಬಟ್ ಇಂಬೆ ನಾಯ್ಸ್ ಬಿಟ್ಟ. ಸತ್ಯ ಬಾರ ನಂಬಿರು ಫಸ್ಟ್ ಭೇದ ಭಾವ ಮನ್ಪುನು. ಯಪ್ಪ ಅಂಬಡೆ. ಮಾರಿಲು ಮತ. ಈ ರಂಜಿ ಏತ್ ಫನ್ಪರಿ. ಕೋಡೆ ಸಾಂಗ್ ರಿಲೀಸ್ ಆಯ್ತು. ನಾವೇನು ಸಬ್ಸ್ಕ್ರೈಬ್ ಮಾಡ್ಲಿ, ಲೈಕ್ ಮಾಡ್ಲಿ, ಶೇರ್ ಮಾಡ್ಲಿ. ಇತ್ತು ಮ್ಯಾಂಗ್ಳೂರ್ ಆಫೀಸರ್ ಕೂಡ ಫಾಲೋ ಮಾಡಿ. ದಾದೆ ಮನೆ ಐಕೆ ಬನಿಯನ್ ಪಾಡಂದ್ ಬರ್ಪುನಿ ಶೋ ಅಂತಂದು. ಮಸ್ತ್ ಜನ ಬ್ಲಾಗರ್ ಇದ್ದದ್ದು ಬಂಗತ. ಬಿದಡ್ಲಿ ಗರ್ನಲ್ ದಕ್ಕಂದು ಬಿದಾಡ್ಜೇರಾನು. ಹಾ, ಇಲ್ಲಿ ಮೂಲ ನೋ ಪಾರ್ಕಿಂಗ್ ಪಾರ್ದೇರು. ಹೋಯ್ಯಾ. ಬೆಳ್ತಂಗಡಿ ಇಡಲ್ಲ. ಫೈನಲಿ ರೀಚ್ ಆಯಾ. ಏ, ಫೈನಲಿ ರೀಚ್. ಏತ್ ಜನ ಇರ್ತೇವೆ ತುದಿ ಮೇನ್ ಬೇರು ಆ. ಈ ಇಂಚೆನೆ ಮಾತ್ರ ಬಗಲಿ ಅಂದಣ ಗ್ಯಾರಂಟಿ ಅನ್ನು ಫೋಟೋ ಎಲ್ಲಿ ನುಗ್ಗುದವಾಡು. ಎರಡೇ ತಿನ್ನೋಡು ಆಚೆ. ಜಸ್ಟ್ ಮಿಸ್ ಆಂಡ್. ಒಂಜಿ ಎಡ್ಡೆ ಶಾರ್ಟ್ ಇತ್ತೇನೆ. ಬ್ರೋ, ನಮಸ್ತೆ. ಲೇ, ಯಾನ್ ಬರ್ಪೇನ್ ಪನ್ನೆಕ್ಕೆ ಆತ ಜನ ನೇನ ಬ್ಯಾಗ್ ಕೊರ್ದು ಹೋಗಿರ್. ಸುರುದೆ ಬನ್ನೆ. ಸೋಕದ ಬಾಲೆ ಮಾತ್ರ ಉದ್ರ ಅರ್ಸಿತ್ ಬಂದು ಸೋಕದ ಇಂಜನ ಬಾಲೆ. Hi hi. Hi. ಪಿದಾಡಿಯರ್ ಮಗಳು ಇದಕ್ಕೆ ಕೋಲ್ ಕೊಡ್ತಿದ್ದೀರಾ? ಇಲ್ಲಿ ಇನ್ನೊಬ್ರು ಕೂಡ ಇದ್ದಾರೆ, ರಂಜಿತಾ. ಹಾ. ಪೊನ್ನಲು, ಪೊನ್ನಲು. ಇರ್ ಮಲ್ಲೊಂದು ಯಾನ್ ಬೇತಕ್ಲೆ ತಿರ್ಗವೆ ಅಂದೆ ಯಾತಿ ಜನ ಮನ್ಪೇರು ಅವ್ರು ಏನ್ ಯಾವ್ಜ? ಎನ್ನಕ್ಕೆ ಬಾಳೆ ಹಿಟ್ಟಾಪರ್ ಹಿಟ್ಟಾಪರ್. ನಿಂಬೇರ್ ಬೋರ್ಡ್ ಬೋರ್ಡ್ ಕೇನ್ ಕೇಂದೇ ವಿಡಿಯೋ ಮಲ್ಪ. ಅಫಿಷಿಯಲ್ ಪೇಜ್ ಉಂಡು, ಫಾಲೋ ಮಾಡಿ. ಬೇರ್ಯಾ. ಬೇಡ. ಜರ್ನಿ ಸ್ಟಾರ್ಟ್ ಮಾಡು. ಅಂಡ್ ನಲ್ತೊಂದುಲ್ಲೇರು, ಬ್ಲಾಗ್ ಮಲ್ತೊಂದು ನಲ್ತೊಂದುಲ್ಲೇರು. ಬರ್ಲೆ ಯಾರು ಬರ್ತೀನಿ ಅಷ್ಟೇ. ಲಾಸ್ಟ್ ಗೇರ್ ಒರಿವೆರ್ ಅಕ್ಲೊಂಜಿ ಬಾಟ್ಲಿನ್ ಪತ್ತೊಂದು ಮಾತ. ಸೀತು ಮ್ಯಾಂಗ್ಳೂರ್ ಬ್ಲಾಗ್ ಅಂತ ಉಂಡು. ನೇ ಬೇರೊಂಜಿ ಆ ಡೈಲಾಗ್ ಪನ್ನೇನೆ ಪನ್ಪೇರು ಡೈಲಾಗ್. ನೇ ಪನ್ನ ಡೈಲಾಗ್ ಪನ್ಪುನಿ, ನೇ ಪನ್ನ ಡೈಲಾಗ್ ಪನ್ಪುನಿ. It's Seethu Mangalore ಪನ್ಪಿನ ಬ್ಲಾಗ್ ಉಂಡು, ಸೊ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಅಂಚನೆ ಕೋಡೆ ಕೋಡೆ ಒಲ್ಪುರ್ದು ಬೈದು ನಂದು. ಕೋಡೆ ಎಂಜಿನ ಸಾಂಗ್. ನಿಕಲ್ ಬಿದಾಡು ಚಾರ. ಶೇರ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ. ಫ್ರೆಂಡ್ಸ್ ಇಜ್ಜಿಂಡ ಶೇರ್ ಮಲ್ಪನೆ. Free of cost. ಮತ್ತೆ ಯಾರು ಪೊಣ್ಣು ಲೈನ್ ಲೈನ್. ನೇ ಪಿದಾಡ್ ಗರ್ನದ ಕೊಡ, ಗರ್ನಲ್ ಕೊಡ. ಫೋಟೋ ತೆಪ್ಪುಗ ಮಾತಾ. ಬತ್ತದ ಕೆಂಚೆ ಬ್ರಿಕ್ತೆ ಬೋನ ಕೆಂಚೆ ಬೆಳೆದ. ಇತ್ತೆ ಇತ್ತೆ ಎಂಚ ಉಲ್ಲೇರು ಬನ್ನ. ಸಚಿನ್ ಮಾಣಿ ಕಾಪಿ ಕಡೆ ತೀಯರಂಜಿ ನಾಯಿ ಬೈದು. ಫೋನ ಈ ಬನ್ನಿಯನ್ ಪಾಡಂದೆ ಹೋಗ್ನ. ಮತ್ತೆ ಅರ್ಧ ಬಸ್ ಜನ ಮಿತ್ತು ಬರ್ಬೋದು. ಸತ್ಯ. ಅಭಿಮಾನಿ. Camera. Sachin sir. Net ಮೂಜಿನದ, net ಮೂಜಿನದ ಐಟ್ ಒಂಜಿ. ನಿಜ ಬುದರ್ದು ಬರ ಹೈಟ್. ಏ ಪಾಪ. ಸಚಿನ್ ಆರ್ ತಿನ್ನಡಿ ದಾಯಿ ಕೊಕ್ಕಡು ಹೋಗುವಾರ ಇಕ್ಕಲ. ಪೂರ ಪೋಂದಿಲ್ಲೇರು. ಹಾ ದಿಲ್ಲ ಕಾರ್. ಇತ್ತು ಆತ ಅರ್ಜುನ ನಂಬರ್ ಮೆಲ್ಲ ನಿಜ. ಅವು ಭೂಮಿಗೆ ಬಾರ ಆಪುನಂದ ಅಂದು. ಅರೆ ಇತ ಮನಸ್ಸು ಮಾಡ್ತಂಡೆ ಎಲ್ಲನೆ ಸಪುರ ಪೆರದೆ. ನಂಗೆ ನೀರ್ ದೇವಸ್ಥಾನ ವಿಂಕಿ ಹಾಕೊಂಡು. ಏಯ್ ನನ್ನ ಪಿರ ಬಾಡುತ್ತಿ ಮಾರೆ. Guys, what is this? This is this is monkey, this is bro. ಮೂಲ ಬುಟ್ಪುಚಾರ ಮುಪ್ಪ ಇರ್ರ ಪಾತ ಇರ್ರ 30 ನಿಮಿಷ ಮನ್ಪುಗ. ಎಂಕ್ ಇದಕ್ಕೆ ಬಚ್ಚಿಂಡು. ಎನ್ನ ಗುರು ಗಾನಿಗೆ ಅಂದುಂಡು. ಐಟ್ ಅದು ಫಾಲೋ ಕರ್ರಲ್ನೆ ಇರು 24 ಏತ್ ನಂಗೆ. ಅಬ್ಬಾ, ಯಾನ್ ಫಾಲೋ ಮಾಡ್ದೇನಾ? ಏರು ನೀರ್ ಮನ್ಪಾಯರು. ಬರಿಕೊಲಿ ಬರಿಕೊಲಿ ಚಂದಮಾಮ ಚಂದಮಾಮ ಮಿತ್ತಿರ್ದು ಬರಿಕಲಿ ಬರಿಕಲಿ. ನಿಮ್ಮಲ್ ಚಂದ. ಚಂದಮಾಮ ಬರಿಕಲಿ ಬರಿಕಲಿ ಇನ್ನಿಕ್ ಬರುವ ಮಿಕ್ಸ್ ಬ್ಲಾಗ್ ಅವನು. ಸ್ಟೆಪ್ ಉಂಡು. ನುತ್ತ ಮುನ್ನೂತ್ತ ಏಳ್ನೂರು. 47 ಸ್ಟೆಪ್ ಉಂಡು, ಇರುತ್ತೇಳತ್ತೆ 47. ಏತ್ ಸ್ಟೆಪ್ ಏ? ಡೈಲಾಗ್ ಗೊತ್ತಿಲ್ಲ. ಇತ್ತ ಖುಷಿ ಇಟ್ಟು ಪೋಯಿರು. ಗಡೈ ಕಲ್ಲಿಟ್ಟು ಮುಲ್ ಕಲ್ಲಾದ ಪೋತೇರು. ಎಡ್ಡುಂಡು ಸಾಂಗ್, ಎಡ್ಡುಂಡು. ನನ್ನ ಬಿಟ್ಟು ಹೋಗೋ ಮುನ್ನ ಬರ್ತಾಳಮ್ಮ. ಮೂಜಿ ಕಣ್ಣದಾರು ಬೇರೆ. ಅಂಚ ಮಾತ ಇರು ಪನಿಯರ್ ಬಲ್ಲಿ ಸಾಂತ. ಏತ್ ಖುಷಿ ತೂಲೆ ಮೋನೆಡ್ ಮಾತ, ಏತ್ ಖುಷಿ ಉಂಡಾಗ್ಲೆ ಈಗ. ದಾದಿ ಪೊನ್ನೊಲ್ಲ ಚಪ್ಪಲ್ ಬಾಡಂದ ಇದ್ದಾರಾ? ಕ್ರಾಕ್ಸ್ ಮಾರೆ. ಹೌದಾ, ಕಾಲ್ ಚಾಪ್. ದಾದಿ ಇತ್ತ ಸರಿ ತೋಜುನ್. ಕಪ್ಪು. ಇಜ್ಜಿ. ಎಂಚ ಪ್ಯಾಚ ಪಾಂಡ? ಸರಿ ಅಂಡ. ಪ್ಯಾಚ ಪಾಂಡ್ can ನರ್ಸಿದ್ದಾರೆ concrete ದೊಡ್ಡದು. ಆಮೀರ್ ಪೊಲೀಸ್ ಬಳೆ ಮಿತ್ತು ಈಗ ಐನುದು. ಹಾ. ಜಾತ್ರೆ 30 ರೂಪಾಯಿಗೆ ದಿಕ್ಕು. ಐಕ ಐನದು ಕೊರನೆ ಧರ್ಮ ಗಾಯನ ತಿಗಲ ಇದ್ದೀನಿ. 50 ರೂಪಾಯಿ ತಲಕೊಂಡು. ಅವು ಬನ್ನ ಗಾಯನ ಸ್ಕ್ರಾಚ್ ಅಕ್ಲಿ. ಏತು ಜನ ಪಾಡಿರ ಏನ್ ಗೊತ್ತುಂಡೆ ಅಲ್ಲ ಪೀರರಿ ಪಾಡಿ. ಅವರೊಂದು ಅಂಜನೊಂದು ಸೌಂಡ್ ಬರ್ಬು ಟಕ ಟಕ. ಹಾ ಅಂತ ಐಟ್ ಚಿಲ್ಲರೆ ಒರಿದಿನತ ಅವ ಐಟ್ ಉಂಡು ಐತೋಲ. ಮೇಲ್ಚಿನೆ ಮೇಲೆ ಗೇರ್ದಲ್ ಬಂತ ಬೊಕ್ಕಾರಡು ಬೊಕ್ಕಡಿದ್ದೀನಿ. ಏ ಈ ತನ್ನಡ ಬಣ್ಣ ಸಾಂಗ್ ಬಣ್ಣ. ಜೂಮ್ ಅಂತ. ಇಂಚ ಕೆಪ್ಪೆಗ್ ದಿಂದ ಕೈನ ಜೂಮ್ ಮಾಡ್ಬಿಡ. ಹಾಲೊಂದು ಪೊರ್ಲಾತ ವಿಶ್ವ ಸುಂದರಿ, ವಿಶ್ವ ಸುಂದರಿ ಐತಿ, ಪರಮ ಸುಂದರಿ. ಅಂದರ ಅವು ತಿಗಲ್ದ ಕಟ್ಟ. ಬ್ಯಾಗ್ ಬಾರ್ದಿತ್ತೀರ ಅರೆ ನಾಡು. ಬಂಗ ಒಂದುಂಟು ಬರ್ತಾರೆ. ಯಾರು ಯಾರು? ಅಯ್ಯೋ ಅಕ್ಕ, ಎಂತ ಆಯ್ತು? ಉಂಟ್ಲೆ ಮೂಲೆ ಮಾತ ಬರಡೆ. ಬಚ್ಚಿಸಿ, ಅಕ್ಕ ಕಾಣ್ತಿಲ್ಲ, ಅಕ್ಕ ಕಾಣ್ತಿಲ್ಲ. ಬನ್ನಿ ಬನ್ನಿ. ದಾದಾ ಚಿಕ್ಕದ ಮರುಂಡ ಇರು ಉಂತದೆ ವೀಡಿಯೋ ಬರಡ್ಚಾ. ಬೂರ್ದುಂಡು ಏತ್ ಪೊಣ್ಣು ಬೇಜಾರ. ಓ ಮೈ ಗಾಡ್, ಓ ಭ್ರಮೆ they ಎಂಕ್ ಬೋಡು. Hello everybody. Hello everybody. ಬೋಯನ ನೇರ ತೂಮನ್ ಪೋರೆ ಹುಡುಗ. ಓ ಮೈ ಗಾಡ್. ಎಂತ ಗೊತ್ತುಂಟಾ, ಕೋಟಕ್ಕೆ ಈಗ ಟ್ರಾನ್ಸ್ಫರ್ ಮಾಡ್ತಾ ಇದ್ರೆ ಆಯ್ತು ಅಷ್ಟೇ. ಬಲೆ ಬಲೆ. ಹಾಗೆ. ಒಂಜೆದ ದಮ್ಮುಂತುನಾ. ಇಎಂಐ ಕಾರ್ಡ್ ತಂದ್ರೆ ಆಯ್ತು ಅಷ್ಟೇ. ವಾಟರ್ ಸಪ್ಲೈ ಆಗ್ತದೆ. ಬಸನು. ಎಡ್ಡೆ ಬೇಲೆ. ಈಗ ಈಗ ಆಗುದಿಲ್ಲ. ನಿಮ್ಮದೀಗ ರನ್ನಿಂಗ್ ಉಂಟಲ್ಲ, ಒಂದು ಇಎಂಐ ರನ್ನಿಂಗ್ ಉಂಟಲ್ಲ. ಪಿಂಕಕ್ಕ ಬಾಳ ಮಿತ್ ಬೋಲಿಯಾ ರನ್ನಿಂಗ್ ಉಂಟು ಮೇಲೆ. ಕುಲ್ಲೋಡಾನ. 100 ಕಿಲೋಮೀಟರ್ ಅದ ರನ್ನಿಂಗ್. ಇರ ತರೆಟ್ ಮೀನು ಕುಲ್ಲು ನನ್ ಚೇತದನ್ನ ಕುಲ್ಲೊಂದು ಬೋತ್ವೆ. ನೀರ್ ಪಾರ್ಪುನ ನೀರ್ ಬರ್ಲಿ. ಮಸ್ತ್ ಇದು ವಾತಾವರಣ ಒಂಜಿ ಅಂಡ್ ರಡ್ಡು ಉಂಡು. ಸುಮಾರು ಜನ ಅಲ್ಲೇರು ಬ್ಲಾಗ್. ಮೇಲೆ ನೀರುಂಟಾ? ಯಾಕೆ, ಕುಡಿಲಿಕ್ಕೆ ವಾ? ಅದನ್ನು ಕುಡಿದು ಬ್ರೋ, ಹೇಗೆ ಹೋಗ್ಬೋದು ಮೇಲೆ? ಏಳ್ದ ಬಂದ್ಪನಿ ಎಂ ಬ್ರೋನ. ಅವ್ರು ಬರ್ತೇನೆ ಎಂತ ಹತ್ಬೋದಾ? ಹತ್ಬೋದಾ ಮೇಲೆ? ನೀವು ಹತ್ಬೋದು. ನೀವು ಒಂಚೂರು ಬೇಗ ಬರ್ಬೇಕು. ಚೇಂಜ್ ಆಂಡ್ guys ತೂಲೆ ಒಂದೊಂದು ಜೀತ ಈ ವೇಷ ಚೇಂಜ್ ನಿನ್ನ ಮಾತು ಚೇಂಜ್ ಆಗ್ತದೆ. ನೆಕ್ಸ್ಟ್ ಟೈಮ್ ಬರ್ತೀರಾ? ನೆಕ್ಸ್ಟ್ ಟೈಮ್ ಆಬಾರ್ಬಾ ಮಿತ್ತು ನಾನು ತಿರುತ್ತಾರ. ಆರ್ನ ಮಾತ್ರ ಇಂಕಲ ಫಾಲೋ ಮನ್ಪ್ಲಿ ಏ. Happy journey. ತೋಜ್ಯ ಸಚಿನ್ ಮನಿ ಕಾಪಿ ಗಾಡ. ಓಕೆ. ಏನು ರಂಜಿತಾ ಗೌಡ. ಓಕೆ. ಸಬ್ಸ್ಕ್ರೈಬ್ ಮನ್ಪ್ಲಿ. ಅವಿ ಇನ್ನಿ ತಾಲುಂಡು ಪೂರಕ್ಕು ಚಾಲು ಗಾಯ್ಸ್. ಎಂಕ್ಲ ಗಡೈ ಕಲಾರ್ದು ಬತ್ತ, ಸಾರಿ, ಏತ ಬತ್ತ ಅಂಡ್ ಅವನ್ ಬರ್ತಾರೆ వచ్చిండు. ಭಾಷೆ ಚೇಂಜ್ ಆತಿ, ಭಾಷೆ ಇಜ್ಜನ್ ನಾವು ಅವು ಪಿರೌದ. ಹೆಂಗ್ ಗೊತ್ತಜ್ಜಿ ಜಪಾನ್ ಅದರ್ತಂದು ಬೋಪೆ ಮಂತೇರ ಆರು. ಏನನ್ನು ದೊಡ್ಡಪರ ಪಾತಿರಿ. ಫಸ್ಟ್ ನಮ್ಮ ಒಜ್ಜಿ ಒಜ್ಜಿ ಎಂಕ್ ಇಂಚಿನಾಗ್ಲೇ ತಿಪ್ಪುನತ. ಏನೋ ದೊಡ್ಡ ಪಾತಿರ್. ದಾದ ಬಲ್ಲೆ ಪಕ್ಕ. ಈ ಮನಿ ಪಂದಕುಲ್ಲೋಡು ಮರುವಾಯಿ ಬಾಯಿ ಮುಚ್ಚಿಲೆಕ್ಕ. ಹ್ಮ್. ಜೊತೆಲಿ ಯಾರು ಸಬ್ಸ್ಕ್ರೈಬ್ ನಟ್ಟು ಇರು. ಶ್ಯೇ. They ಎಂಚಾಂಡ್ ಖುಷಿ ಆಂಡ ಬಚ್ಚಿಂಡ ಬಚ್ಚಿಂಡ ಇರೆಗ್ ಈ ನಾಯಿ ನಾಟಿಗೆ ಬೈದಿನಿ ಎಂಕ್ಲು ಅಲ್ಲ ಏನ ಫಂಡೇರ್ ನಾನು ಬರ್ರ ಬರ್ಲಿಗೆ. ಹಾಯ್ ಗುರ್ತಂದೇನ? ಹಾ ಅಂದೆ. ಸಬ್ಸ್ಕ್ರೈಬ್ ಮಾಡ್ತಾರಾ? ವಿಡಿಯೋ ತೊಂದಿಲ್ಲಾರಾ? Thank you, bye. ಜಾಗ್ರತೆ ಬೋಲೆ. ಎಂಕಲ್ ಗೊತ್ತಿಜ್ಜಿ ಬಿರ. ಈ ಡ್ರೋನ್ ಒಳ್ಳೆ ಕೊಂಚ ಆನ್ಲೈನ್. ಎಂಕಲ್ ಈತ್ ಬಟ್ಟ ಲವ್ಲಿಲ್ಲೇರು ನೇ ಫಜೆಡ್ ಬೂರ ನಡ್ಚಿ. ಅಯ್ಯೋ ಸಜ್ಜಿ. ಕಿರ್ಮು ಬೊಕ್ಕ ಈತನಾ ನಿಜ. ನನ್ನ ಮೂಲೆ ಕಡೆ. ನನ್ನ ಬರ್ಪುಜಿ. ಬಲೆ ಬಲೆ. ರಡ್ಡು ಕೆಜಿ ಕಮ್ಮಿ ಅರಿಪೆ ನೆಟ್ ಕೆಜಿ ಎಜ್ಜಿ ಉಂಡು ಗ್ರಾಮ್ ಇಪ್ಪು. ಏ ಇದು ಸಾಮಾನು ಒಟ್ಟಿಗೆ ಅಂದ್ರೆ ಈನಾಗ ಚಂದ್ರಿಕಾ ಗತಿ ಶಶಿಕಲಾ ಗತಿ ಪಡಚೆ ಅವ್ರು ಬಿಟ್ಟಿ ನೋಡಿ. ಕನ್ಯಾ. ಕನ್ಯಾ ಆಯ್ ಕನ್ಯೇನಿ. ಜಾನು. ಕನ್ಯಾ. ಅಲ್ಲಿ ಬೂರ್ನ. ಹಂಡ್ರೆಡ್ ಪೀಸ್ ಪಾಡಿ. ಸಬ್ಸ್ಕ್ರೈಬ್ ಅಂತ ಪೋಲೆ. ಈ ಎಂಚಿನಿ. ಯಾನ್ ಅಕ್ಲೆಕ ನಟ್ಟುಜಿ. ಏ ಯಾನ್ ಆರ್ಲೆಕ ನಟ್ಟುಜಿ. ಹೆಂಗ್ ಸಬ್ಸ್ಕ್ರೈಬರ್ ಉಲ್ಲೇರ? ಯೂಟ್ಯೂಬ್ ಚಾನಲ್ ಅದು ವರ್ಷ ಆಯ್ತಂడి. ಒಂಜಾರೆ. ಒಂಜಾರು ವರ್ಷ ಸಬ್ಸ್ಕ್ರೈಬ್ ಪೂರ ಲೈಕ್. ಒಂಜಾರೆ ವರ್ಷದ ಸಬ್ಸ್ಕ್ರೈಬರ್. ಬೈ ಗುರುಗಾಣಿಗ ಫಸ್ಟ್ ದಾವ blue tick. Blue tick ಸಿಗಲ್ಲ. ಬಾರ್ದಿನಿ ಮಾರೆ. ಇರ್ನ ಇರ್ನ ಇರ್ನ. ಇರ್ ಬರ್ತಾರಾ? ಮೇರೆಗ್ ಉಂಬುರು ಕೆಬಿಕ್ ಬೋಪುನ ಪೋಡಿಗೆ. ಉಂಬುರು ಕಚ್ಚಿ. ಉಂಬುರು ಕಚ್ಚಿ ಕೆಂಪು ಅರ ನೆತ್ತೆರ್ದುಲ್ಲ ಕೆಂಪು. ಶ್ಯಾ! ನಾನೊಂಜಿ ಟ್ರೋಲ್ ಮಲ್ಪ್ಲೇವ. ನೆತ್ತೆರ್ ಕೆಂಪು. ನನ್ನ ಮೇಕಪ್ ಆದ್ರೆ ನೀವು ಚೆನ್ನಾಗಿದ್ದೀರಲ್ಲ, ಅಷ್ಟು ಸಾಕು. ಹೌದು, ನೀವು ಬಿಳಿ ಇದ್ದೀರಲ್ಲ, ಸಾಕು. ಇರ್ ಪೂಜಾ ಇರಾಚಾರಿ, ಸಾರಿ. ಯಾವ್ದಲ್ಲ ಕೆಬಿ ಕಟ್ಟಿಯ. ಉಂಬುರು ಕೆಬಿತಲ್ಲ ಇಬ್ಬೊಬ್ಬನಿಗೆ ಯಾರನ್ನ. ಏನು ಏರ್ ಬರ ಪನ್ಪೆ. ಎಂಜಿನ ಗೌಡ ಏರ್ ಗೌಡ ಅತ್. ಏರ್ ಯಾನ್ ಗೌಡ ಅಣ್ಣ ಉಳ್ದುಲಾರ ಎಜ್ಜನಲ್ಲ ಅಂತ ಎಂಕಲ ಅಡ್ಡೆ ನಾನು ಗೌಡ నాకు ಸುಮಾರು ಇರುವ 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 ಇರುವ. ಶರತಣ್ಣ. ಇರುವ 20. ಏತ್ ಜನ ಉಲ್ಲೇರು? ಇರುವ ಜನ, ಇರುವ ಜನ. ಕಾರ್ ಕಟ್ಟು ಹೋಯ್ತು ಎಷ್ಟು. ಬೊರ್ಚಿ ನಾನು ಪುಗೇಲ್ಡುಗುಲ ಒಂದು ಉಂಡಲ ಮಲ್ಲೆಜ್ಜಿ. ಎಂಗ್ಲೆ ಪಾರ್ಟ್ನರ್ ಎಂಗ್ಲಿಗೆ ಪಾರ್ಟ್ನರ್. ಓತಿನಗ್ಲೇ ಅರ್ಧಡ್ ಬತ್ತು ಕುಲ್ದೇರು ಎಂಚಾಂಡಿ ಸುಸ್ತು ಪೋಂಡ. ಹೋಯ್ ನಮ್ಮ ನಿಕ್ಕೆ. ಅರೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೇನ್ ಪೂರ ಇಡಲ ಪಣಂ ಪೋಪು. ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ರಂಜಿತಾ ಗೌಡ, ರಂಜಿತಾ ಗೌಡ. ಎಂಕ್ಲ ಮುಲ್ಪದಕ್ಲಿ. ಏ ಆನ ರಾಯಿ ಕುರು ಒಂಜೊಂಜಿ ಊರ್ದು ರಾಯಿ ಪೋ ನಾಯಿ. ಅಬ್ಬೋ ಆ. ಏ ಎಲ್ಲೆ ಬೊಕ್ಕ ಇರ್ ಪೂರಾರ್ ಮೀನಿ. ಏ ಎಂಕು ಉಂಬುರು ಚುಚ್ಚಿ ನನ್ನ ಮತಿ ತಪ್ಪು. ಚಪ್ಪಲಿ ಇರಿ ಮಲ್ತಿನ. ಹಾ ಎಸ್ ಯಾನು ಮಲ್ತಿ ಸೊಂಕಿಂಚ ಸರಿ. ಎಂಕ್ಲು ಬನ್ನ ಮೊಕ್ಕುಲಿ ನಾಯಿಲೇನು ಪತಂದ್ ಬರ ಪದ್ದರ್ಮ ನಾಯಿಲುಲ್ಲ. ನಾಯಿಲು ಬಳಿ ಪೋಯತು ಸ್ಪೀಡ್. ಸಬ್ಸ್ಕ್ರೈಬ್ ಮನ್ಪ್ಲೆ channel, YouTube channel Ranjita Gowda. ನಟ್ಟೊಂದಿಜ್ಜೆ ಬನ್ನಿ ಜಸ್ಟ್ ಮಲ್ಲೆ ಜಾವೆ. ಇಂಕ 30,000 ಸಬ್ಸ್ಕ್ರೈಬರ್. ಆತೇನಾ? ಎಂಕ್ ಮಿಲಿಯನ್ ಒಂತೆ ಪುನೆ. ಅಂಚನೆ ನಿಮ್ಮ ಮಧ್ಯಾಹ್ನ ತೂಪಲೆ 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 ತೂಪಲೆ. ಮತ್ತೊಂದು ಕಾಸು ಒಣಸು ಮೇರಲೆಕ್ಕದ. ಈತ ಜನ ಸಬ್ಸ್ಕ್ರೈಬರ್ ಇತ್ತು, ನೀರೇ ಇನ್ಕಮ್ 1 ಲಕ್ಷ ಬರು ತಿಂಗಳು. ಮಿಲಿಯನ್ ಒಂತೆ ಪುನೆ. ಏರ್ಯಾರನ ತೂಪ ಯಾರೈಚ್. ಎನ್ನಾನೆ ಜಿ ಎಂ ಕ್ರಿಯೇಷನ್ ಅಂತಲೇ ಇರ್ ನಂಬುಜಾರ ತೂಜಾರ ಇಟ್ಟು ಓಲಾ ಗೂಗಲ್. ಅಂತಲೇ 16 ಮಿಲಿಯನ್ ಒಂತೆ ಅದ. ಚೇತನ್ ರಾವ್ ಏರು. ಯಾನೊರ್ತಿ ಮಾತ್ರ ಯೂಟ್ಯೂಬರ್ ಅಂತ ಪಾರ್ದೀನಿ ಗೊತ್ತು ಗೊತ್ತಾವರ್ಚಾ ಬೊಕ ರಂಜಿತ ಏತ್ ಜನ ಇಜ್ಜೇರು. ಸಬ್ಸ್ಕ್ರೈಬ್ ಮಾಡಿ ಆಯ್ತಾ ರಂಜಿತ ಗೌಡ ಚಾನಲ್. ಯಾನಟ್ಟಿಜಿ ನಾನು. ಹಾ ಆಯ್ಜಾ ದಾದಾ, ಸ್ಟ್ರಕ್ ಆಯ್ನಿ ದಾದಾ ಅಂಡ್ ಮ್ಯಾಚಿಂಗ್ ಮ್ಯಾಚಿಂಗ್.